ಬಂಟ್ವಾಳ ತಾಲೂಕು ಮಾಣಿ ಉಳ್ಳಾಲ್ದಿ ದೈವದ ಭಂಡಾರ ಪೋಪನ ಬೊಕ್ಕ ಮಾಣಿ ಮೆಚ್ಚಿ ಜಾತ್ರೆದ ಪಗ ಚೆಂಡು ಪಾಡುನ ಇತಿಹಾಸದ ಕಂಡ ಸಾಗುಲಿ ಆವಂದೆ 14 ವರ್ಷ ಕರಿದಂಡು ಸಾಗುಲಿ ಮಲ್ಪನೆ ನೀಡಿದವರ ಬಾರೆಪಾಡಿನ ಸಂಪ್ರದಾಯ ಉಂತದು ಪೋತುಂಡು. ಈ ಸರ್ತಿದ್ದು ಕೂಡ ಸಾಗುಲಿ ಶುರುವಾದಿತ್ತದ ಬುಧವಾರ ಬಾಕಿ ಮಾರ್ಕಂಡಗು ಬಾರೆಪಾಡಿಯರು. ತುಳುನಾಡದ ಸಂಪ್ರದಾಯದ ಆಚರಣೆಡು ಬಾರೆಪಾಡಿನ ಕಂಬುಲ ಬೊಕ ಪೂಕರೆಪಾಡಿನ ಕಂಬಲ ಉಂಡು. ಒಂದು ರಡ್ಡು ಸಂಪ್ರದಾಯಲ ಭೂತಾರಾಧನೆಗೆ ಸಂಬಂಧಪಟ್ಟದುಂಡು. ಎಡ್ಡೆ ಪರ ಪೂಕದ ಬಾರೆಪಾಡಿನ ಸಂಪ್ರದಾಯ ಏತೋ ಕಡೆಟ್ ಮದಿಗೆ ಸೇರಿದಂಡು. ಇತ್ತದ ಕಾಲದಕ್ಲೆಗ್ ಬಾರೆಪಾಡಿನ ಪಂಡ ಎಂಚಿನಂದೆ ಗೊತ್ತುದಾಂಚನಂಚ ಆತಂಡು. ಬಂಟ್ವಾಳ ತಾಲೂಕು ಮಾಣಿದ ಉಳ್ಳಾಲ್ದಿ ದೈವದ ಭಂಡಾರ ಪೋಪುನ ಬೊಕ್ಕ ಮಾಣಿ ಮಿಚ್ಚಿ ಜಾತ್ರೆಡು ಚೆಂಡುಪಾಡಿನ ಇತಿಹಾಸ ಒಪ್ಪುನ ಕಂಡ ಸಾಗುಲಿ ಆವಂದೆ 14 ವರ್ಷ ಕರಿದಂಡು. ಸಾಗುಲಿ ಮಲ್ತಂಡ ಬಾರೆಪಾಡಿನ ಸಂಪ್ರದಾಯ ಎತ್ತಂಡು. ಅವಲ ಒಂದದು ಪೋದಿತ್ತಂಡು. ಪಿರಾಕಡದಿಂಚ ಮಾಣಿಗುತ್ತುಗು ಬಾಕಿಮಾರು ಬೊಕ್ಕ ಕಂಬುಲದ ಕಂಡ ಉಂಡು. ಏನೆಲಡು ಬಾಕಿಮಾರ್ಗ್ ಬಾರೆ ಸುಗ್ಗಿಡು ಕಂಬುಲಗು ಪೂಕರೆ ಪನ್ಪುನ ಒಂಜಿ ಗಾದೆ ಪಾತ್ರ ಉಂಡು. ವರ್ಷಲ ಕಂಬುಲದ ಕೋರಿ ನೇಮದಾನಿ ಕಂಬುಲದ ಕಂಡುಡು ಪೂಕರೆ ಪಾಡುವೆರು. ಆಂಡ ಬಾಕಿ ಮಾರಡು ಬಾರೆಪಾಡ್ನ ಕಟ್ಟು ಸುಪ್ರೀತ್ ಕುಮಾರ್ ರೈಕ್ಲೆಡ್ದು ಬೊಕ್ಕ ನಡ್ತಿದ್ದುಜಿ. ಈ ವರ್ಷ ದೈವಲೆನ ಅಪ್ಪಣೆ ಅನುಗ್ರಹ ಸಂಕಲ್ಪದಂಚ ಕಾಲ ಕೂರ್ತು ಬೈತಂಡು. ಬೇತೆ ಬೇತೆ ವಿಧಿ ವಿಧಾನಗಳು ನಡೆದು ಬಾಕಿ ಮಾರ್ಕಂಡಗು ಬಾರೆ ಪಾಡ್ತಿರು. ಮಾಣಿಗುತ್ತು ಸಚಿನ್ ರೈ, ಅರೆಬೊಟ್ಟುಗುತ್ತು ಗುಡ್ಡಶೆಟ್ಟಿ ಯಾನಿ ರತ್ನಾಕರ ಭಂಡಾರಿ, ಸಂದೀಪ್ ಶೆಟ್ಟಿ, ಮಾಣಿ ವಾರಾಟ ರಾಜೀವ ಶೆಟ್ಟಿ ಪಾಲ್ದೆತ್ತೊಂಡಿರು.